असतो सद्गमय तमसो ज्योतिर्गमय मृत्योर्मा अमृतंगमय ओम शांति शांति शांति। ಪುತ್ತಾಯಿನ ದೀಪ ಯುವಕ ಮಂಡಲದ ಪಾಲಕ್ ದೀಪವಾದ ನಂದಾ ದೀಪವಾದ ಅರಳು ಅಂಚನೆ ಈ ಕಾರ್ಯಕ್ರಮ ವನಮಹೋತ್ಸವ ಬಾರಿ ಪೊರ್ಲ ಗಂಟೆಡು ಆವಡ ಬಂದು ನಮ್ಮೊಂದು ಬೈದಿನ ಉರಿ ಉಲ್ಲಾಯಿ ಐವೇರಿ ಸತ್ಯಲು ಅಂಚನೆ ಕಟೀಲ್ ದಪ್ಪೆ ಉಲ್ಲಾಲ್ದಿ ಈ ಜಾಗರ ನೆಲೆಯೈನ ಐವೇರು ದೈವಳ ಮಾತೇಡ ಕೇನೊಂದು ಶುರುಕಾದ ಇನಿತ ಕೇಂದ್ರ ಬಿಂದು ಈ ಬಾಗುಡು